ಸ್ವಾಮಿ ಅಜ್ಜ ಬಂದುಲ್ಲೆ ಇನಿ ನಿಕ್ಲೆಗ್ ಯಾನು ಒಂಜಿ ಹೊಸ ಕ್ಷೇತ್ರದ ಪರಿಚಯ ಮಂತಂದು ಕೊರೊಂದುಲ್ಲೆ. ಇಂದು ನಮ್ಮ ಮಂಗಿಲ ಪದವಡು ಅರ್ಧ ಕಿಲೋಮೀಟರ್ ಉಲ ಇಪ್ಪುನಂಚಿನ ಒಂಜಿ ದಿವ್ಯವಾಯಿನ ಕ್ಷೇತ್ರ ಸ್ವಾಮಿ ಕೊರಗಜ್ಜ ನೆಲೆಯನಂಚಿನ ಈ ಕ್ಷೇತ್ರ. ಈ ಕ್ಷೇತ್ರದ ವಿಶೇಷತೆ ಆದ ಪಂಡ ನಮ್ಮ ತೂದಿಪ್ಪ ಪ್ರತಿ ಒಂಜಿ ಕಟ್ಟೆಡ್ಲ ಅಜ್ಜನ ಸಾನ್ನಿಧ್ಯಡ್ಲ ಮುಟ್ಟಾಲೆ ಬೇತೆ ಬೇತೆ ರೀತಿ ಇಡ್ಪುಂಡು. ಕೆಲವು ಬಂಗಾರ ಇಡ್ಪುಂಡು, ಬಲ್ಲಿ ಇಡ್ಪುಂಡು, ಅಂಚನೆ ಪಂಚಲೋಹದಲ್ಲಿ ಇಪ್ಪುಂಡು. ಮುಲ್ಪ ವಿಶೇಷದಾದ ಪಂಡ ಕಲ್ಲಡು ಮಂತನಂಚಿನ ವಿಶೇಷವಾಯಿನ ಅಜ್ಜನ ಮುಟ್ಟಾಲೆ ಒಂದು ನಿಕ್ಲಿಗೆ ಯಾನೇನಿ ಪರಿಚಯ ಮಂತದ್ದು ತೂಪ ಒಂದುಲ್ಲೆ. ಭಾರಿ ಉದರ್ ಪೋಯಿನಂಚಿನ ಕ್ಷೇತ್ರ, ಒಂಜಿ ತಲೆಮಾರು ಬತ್ತನಂಚಿನ ಕ್ಷೇತ್ರ. ಇದು ನಮ್ಮ ಭಾರಿ ಪಿರಾಕದಂಚಿನ ಒಂಜಿ ಕ್ಷೇತ್ರ ನಿಕ್ಲಿಗೆ ಪರಿಚಯ ಮಂತೊಂದುಲ್ಲೆ ತೂಲೆ ಬಂದುಲ್ಲೇನಿ.